ಫೈನಲಿ ಸಾದಿನ ನಾಡ್ದು ಪತ್ಯ. ಕಮಾನ್ ಗಾಯ್ಸ್, ಕಮಾನ್. ಹಲೋ ಬಂದಿಲ್ಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ನಿಂಚೊಲ್ಲರು ಮಾತಿಲ್ಲ ಯಾರು ಹುಷಾರನೆ ಅಂದು ಎಂಕ್ಲ ಚಿತ್ತು ಊರು ಸುತ್ತು ಎಪಿಸೋಡ್ ರಡ್ನೇದ ಎಪಿಸೋಡ್ ಎಂಕ್ಲಿತ್ತ ದೂರ ಪೋಂದುಲ್ಲ ಅಂತ ಪಂಡ ಅಕ್ಕಡೆ ಪಂಪಲ್ ದೂರ ಪೋಂದುಲ್ಲ ಅಂತ ಅಕ್ಕ ಎಂಕ್ಲಿತ್ತ ದೂರ ಹೋಗುದಿಲ್ಲ ಪ್ಲೇಸ್ ಬುದ್ಧರ್ ಗೊತ್ತಿದ್ಯಾ ವಿಘ್ನೇಶನ ಐಡಿಯಾ ಪ್ಲೇಸ್ ಸಜೆಷನ್ ಪೂರ ಗುಂಪೆ ವಾಟರ್ ಫಾಲ್ಸ್ ಹೋಗುದಿಲ್ಲ ಪೋಸುಡಿ ಗುಂಪೆ ಇಂಚಿನ ಬುಧರ್ ಇಂಚಿನ ಪಾಸಾಡಿ ಗುಂಪೆಗೆ ಪೋಸಾಡಿ ಗುಂಪೆಗೆ ಇಂಕ್ಲಿತ್ತ ಪೋಂದುಲ್ಲ ವಾಟರ್ ಫಾಲ್ಸ್ ಇಂಕ್ಲಲ್ತು ಮುಲ್ತು 25 ಕಿಲೋಮೀಟರ್ ಉಂಡು ದೂರ. ಬಾವನ ಕಾರ್ಡ್ ಇಂಕ್ಲು ಪೋಂದುಲ್ಲ ಯಾನ್ ಅಕ್ಕ ಬಾವ ವಿಘ್ನೇಶ್ ಕೃತಿಕಾ ಇಂಕ್ಲು ಪೋಂದುಲ್ಲ ಗೊತ್ತ ಸಾರಿ ರೋಡ್ ಇಲ್ಲ ಎಂಕ್ಲು ಎಂಕ್ಲು ಈ ಲೊಕೇಶನ್ ಪೋಪಣೆ ಸುರು ಮಾತಿರ್ಲ ಇಂಜನ್ ಅಲ್ಲ ಸರಿ ಸರಿ ದಾಯ್ತ ಗುಂಡಿ ಗೊತ್ತಿತ್ತು ಎತ್ತೊಂದು ಬತ್ತ ನನಗೆ 500 ಮೀಟರ್ ಪೋಸಾಡಿ ಗುಂಪೆ ಫೈನಲಿ ಎತ್ತಿಯ ಪೋಸಾಡಿ ಗುಂಪೆ ರೋಡ್ ಉಂಡಾ ನಮ್ಮ ನಡ್ತಂದೆ ಪೊಯ್ ರೋಡ್ ಮುಗಿಲಕ್ಕನೆ ತೋಜುಂಡು ಇಡೆತ್ತನಾಗ ರೋಡ್ ಇಜ್ಜಿ ಅಂದ ರೋಡ್ ಉಂಡು ಪಣದುಲ್ಲೆ ವಿಘ್ನೇಶ್ ಆಯ್ತು ಬಾ ಆಯ್ತು ನಮ್ಮ ನಡ್ತಂದೆ ಪೊಯ್ ಚೂಲೆಗೆ ರೋಡ್ ಇಡ ರೋಡ್ ಎಂಡೊಂದಿಗೆ ಇರುತ್ತೆ ಎಂಕ್ಲು ಅಂಚುಂಡು ಅಲ್ತು ಬಣ್ಣಗ ಫುಲ್ ಟರ್ನ್ ಅಡೆ ಎಂಟ ಇಲ್ಲಕ ವ್ಯೂ ತುಲೆ ಸೋಕುಂದೊಂದು ಫಾಲ್ಸ್ ಅವ್ವೇನಂದು ಎಂಕ್ಲು ಎತ್ತಿ ಆಲ್ಮೋಸ್ಟ್ ನಡತೊಂದು ಪೋಂದುಲ್ಲ ಎಂಕ್ಲು ಬಣ್ಣಗ ಒಂಜಿ ಟರ್ನ್ ಉಂಡತೆ ಡೆಡ್ ಎಂಡ್ದಲ್ಲ ಕಿತ್ತನು ರೋಡ್ ಫುಲ್ ಟರ್ನ್ಡ್ ಅಂಚೆ ಎಂಕ್ಲು ಉಂತಾಯ ತುನಾಗ ಅವು ಡೆಡ್ ಎಂಡ್ ಹತ್ತು ಚೂ ನಡಪೇರುಂಡು ನಾನೊಂಜಿ 250 ಮೀಟರ್ಸ್ ನಡಪೇರುಂಡು ಮುಲ್ತುರ್ದು ಅಂಚೆ ಎಂಕ್ಲು ನಡ್ತೊಂದು ಪೋಂದುಲ್ಲ ವಿಘ್ನೇಶ್ ಎದುರು ಬೈಲ್ತೊಂದು ಪೋಯ್ ಆತು ಅವಳದ್ದು ಫಸ್ಟ್ ನಾವು ಎತ್ತನೆಗದು ಪಿದಾಡ್ನ ಪ್ಲಾನ್ ಮಾಡ್ತೊಂದಿಲ್ಲ ಫಾಲ್ಸ್ ದಸರಾ ಫುಲ್ ಡೌನ್ ನಡ್ತೊಂದು ಪೋಂದುಲ್ಲ ಅಂದು ಬೈತೊಂದು ಪೋತುರಳಂದು ಪೋಂಡ ಬುಕ್ಕಲ ಇದ್ದಿ ಆಯ್ತಾ ಜಾಲಿಗೆ ಪೋಂದುಲ್ಲ ಸೀದೆಂಕ್ಲಿದ ವಿಷಯ ಇಂಚಿನ ಅಕ್ಕನ ಇಲ್ಲದ ಬರೋದು ಸ್ವಂತ ತೋಟದ ಅಕ್ಕನ ತೋಟದ ಜಾಗದ ಫಾಲ್ಸ್ ಅಂತದ ಸಿಕ್ಕಲ್ದಾಯ ಬತ್ತಿರ ವಿಷಯ ಫಾಲ್ಸ್ ತೀರ ಬತ್ತಿರ ಅದು ಅವು ಫಾಲ್ಸ್ 500 ಆಯ್ತನ ಮ್ಯಾಪ್ಸ್ ಇಡು ಸೋಕುಂಡು ಫೋಟೋಸ್ ಪುರ ಫಾಲ್ಸ್ ದ ಅಂಚೆ ಎಂಕ್ಲು ಮ್ಯಾಪ್ ತೂದು ಬತ್ತನೆ ಸ್ವರಕೇನು ಮಾತ್ರ ಇತ್ತೆ ಫಾಲ್ಸ್ ದ ಸ್ವರಕೇನು ಒಂದುಂಡು ಗಾಡಿ ಬರ್ಕೊಂಡು ಗಾಡಿ ಉಂಟು ತೋಟದ ರೊಟ್ಟೆ ಪೋಂದುಲ್ಲ ಎಂಕ್ಲು ಜಪ್ಪೆರ್ನೆ ಅದಿಪ್ಪು ಬಾವ ತೂಕ ಆಪಲ ಕಾಪು ಎಕ್ಸರ್ಸೈಸ್ ಜಾಸ್ತಿ ಅಣ್ಣ ಫಾಲ್ಸ್ ಉಂಡು ಅವಂಜಿ ಕನ್ಫರ್ಮ್ ಸೌಂಡ್ ಸೋಕಕ್ಕೆ ಏನೊಂದುಂಡು ಫಾಲ್ಸ್ ಅಂಡ ಭಾವ ಜಾಗಿರುತ್ತೆ ಜಾರನಕ್ಕ ಬತ್ತನ ರೂಟ್ ಸರಿ ಜಾನ ಕೈತರಾಯ ಬಟ್ ಸಾದಿ ಸಾರಿ ಜಾನ ಅಪ್ಪಣಿಂಕು ಯಾನ್ ಎದುರು പോകുന്നില്ലേ
ಸಂಡಿ ಉಂಡಿ ಒಂಜಿ ಕೊಡೆಪ್ಪುನೆ ಒಲ ಮರತ್ತರಿ ಟೂನ್ ತೊಡತ್ತೆ ಅಂಡ ಸಾದಿದಾಯ್ತು ಈತಲೊಂದು ಅಂದೆ ಆಂಡಲ ಈತು ವಾಸ್ತು ಪುಂಡ ಮೊಂತೆರೆ ನಮ್ಮನೆ ಸಾದಿ ನಾಡೊಂದು ಬತ್ತಲ ಕೊಂಡು ಅವು ಫಾಲ್ಸ್ ಅವ್ರು ಉಂಡವೆ పిజ్జి ఫాల్స్ అవులుండు నడి చెప్పడు అది జప్పుగా ఉందా ఫాల్స్ పోయిటే అయితే సాది ఉండదు నల్ల ఉద్దాగ పోయి ఎక్స్ప్లోర్ మన్పుగా విఘ్నేಶ್ ಒಳ್ಳೆ ಅಂಚ ಪೋರ್ಚ್ ವಿಘ್ನೇಶ ಮೂಲೆಂಕ್ಲೆ ಪೋಡಿಗೆ ಅಪ್ಪುಂಡು ಒಟ್ಟಿಗೆ పోయి ನಮ್ಮ ఫాల్స్ తోజుండు అంటే నమ్మకు సాధ్యత కొద్దిజ్జు ఫాల్స్ జప్పునంచిన అట్లా ఫోటో షూట్ వాళ్ళు స్టార్ట్ అవుతుండు ఫాల్స్ దగ్గర అక్క జాగ్రత్త ఏ మూలేనా తీర్పు చెప్పారుండు బలా నెట్టే సాధిండు ముగితిజ్జి బలా ನಮ್ಮನೆ ಸಾಧಿ ಬಲೆ ಅಕ್ಕ ನೆಟ್ಟು ಸಾದಿಂಡು ಬಲ ಐ ಥಿಂಕ್ ಇಂದು ಸಾಧಿ ಬಾಬಾ ಫೈನಲಿ ನಮ್ಮನೆ ಸಾಧಿ ನಾಡ್ದು ಪತ್ಯ ಇಂದೆ ಫಾಲ್ಸ್ ಲಾ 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 ಫೈನಲಿ ಸಾದಿನ ನಾಡ್ದು ಪತ್ಯ ಕಮಾನ್ ಗೈಸ್ ಕಮಾನ್ ಲಾ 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 ತುಲೆ ಫಾಲ್ಸ್ ತುಲೆ ಪಸೂಡಿ ಗುಂಪೆ ವಾಟರ್ ಫಾಲ್ಸ್ ಸಾದಿ ಭಯಂಕರ ಬಂಗುಂಡು ನಮ್ಗೆ ಗೊತ್ತಾಯ್ತು ಫಸ್ಟ್ ಬರ್ತೀನಿ ಅಲ್ಲ ಬರ್ತಿದ್ದು ಖುಷಿ ಆನದೆ ವಾಟರ್ ಫಾಲ್ಸ್ ಒಂಜಿ ಇನ್ಸಿಡೆಂಟ್ ಏನಪ್ಪಾಡು ಆಯ್ತಾ ಗೊತ್ತಿದೆ ಫಾಲ್ಸ್ ದ ಕೈತಡೆ ಪೋದು ರೀಲ್ಸ್ ಮಾಡ್ತಾರೆ ಪೋದು ಒಂಜಿ ಡೆತ್ ಆದಿತ್ತು ಸೊ ಬಿ ಕೇರ್ಫುಲ್ ಫಾಲ್ಸ್ ದ ಕೈತಳೆ ಪುರ ಜಾಸ್ತಿ ಕೈತಳೆ ಪೋರ್ಸಿ ಎಲ್ಲಿಯ ಫಾಲ್ಸ್ ಆಂಡಲ ಇಂಕ ದೂರಡುಲ್ಲ ಕೈತಳೆ ತಿನ್ನಕ ತೋಜುನು ಇಂಜ ಪಿರಾವ್ ಉಂಡವು ಫಾಲ್ಸ್ ಇದು ಲಾಸ್ಟ್ ನೆರ್ದ ಕೈತಲೆ ಬೇರೆ ಹಾಪಿಸಿ ಡೇಂಜರ್ ಸೊ ನಿಖಿಲಾತೆ ಬಿ ಕೇರ್ಫುಲ್ ಆದಿಪ್ಪುಲೆ ಬಸ್ ಬರ್ಪುಲಕುಂಡು ನಮ್ಮನ ಕೊಡೆ ಇದ್ದು ಒಂಜೇ ಕೊಡೆ ಇಪ್ಪುನೆ ಮಲ್ಲ ಕೊಡೆ ಅಂತ ಪಿದಾಟ್ನೆ ಅಂಕಿಂಗ ನಚೂರು ಬಟ್ಟು ಮೂರು ಫೋಟೋ ಶೂಟ್ ಪೂರ ಮಂತುದು ಪಿದಾಟ್ನೆ ಫೋಟೋ ಶೂಟ್ ಮಾಡ್ಕೊಂಡಾಗ ಜಾಸ್ತಿ ಕೈತರ ಬೇರೆ ಬಲ್ಲಿ ಏರ್ ಲೆಜರ್ ವಿಸಿಟರ್ಸ್ ಏರ್ ಲೆಜರ್ ಹೆಂಗೆ ಗೊತ್ತು ನಿಕ್ಲಿಗೆ ಪ್ಲೇಸ್ ಗೊತ್ತುಂಟಾನು ಕೈತಾಲ್ ದರ್ಶೆಗೆ ಗೊತ್ತಿತ್ತು ಕಮೆಂಟ್ ಬಾಕ್ಸ್ ಪಲ್ಲೆ ಹೆಂಗೆ ಗೊತ್ತೇ ಇಚ್ಚಾಂಡು ವಿಘ್ನೇಶ್ ಪನ್ನೆ ಒಂದು ಪ್ಲೇಸ್ ಉಂಡು ಫಾಲ್ಸ್ ಉಂಡು ಪೋಯಿಂದು ಐ ಲವ್ ಯು ಎಂಗ್ಲಿಷ ಪಿದಾಡ್ನೆ ಫಾಲ್ಸ್ ತುದಾಂಡ್ ಓಕೆ ನಾಟ್ ಬ್ಯಾಡ್ ಬಟ್ ಸಾದಿ ಮಾತ ಶುರು ಹಾಂಟೆಡ್ ಪ್ಲೇಸ್ಗೆಲ್ಲ ಕುಂಡು ಕತ್ತಲೆ ತೋಟದ ನಡುಟು ಎಂಚೆತ್ತಿನ ಬಾಬಾ ಪ್ಲೇಸ್ ಎಡ್ಡೆತ್ತಿನದ ನಾಟ್ ಬ್ಯಾಡ್ ವಿಘ್ನೇಶ್ ಎಂಚೆತ್ತಿಂದು ತೊಂದರಿಜ್ಜಿ ಬರೋಳಿ ಸಾದಿ ಮಾತ್ರ ನಮ್ಮನೆ ನಾಡೊಂದು ಬರೋಡು ಹೋಲು ಮಡಿಕೇರಿ ನನ್ನವರ ಪೋಯ್ ಸಮ್ಮನ ಬಯತ ಅವಳಿಗೆ ನನ್ನವರ ದುವಾದಿತ್ತಿಂದು ಚಿತ್ತು ಊರು ಸುತ್ತದ 2ನೇದ ಎಪಿಸೋಡು ಈ ಎಪಿಸೋಡ್ ಏನಕ್ಕೆ ಅಕ್ಕ ಒಳ್ಳೆಯರು
ಮೆಗ್ದುಲ್ಲಾಲ್ ಬಾವುಳ್ಳೇರು ವಿಘ್ನೇಶ್ ಇತ್ತೀರು ಯಾನ್ ಈ ವ್ಲಾಗ್ ನಿಡೆಗೆ ಎಂಡ್ ಮನ್ಪೆ. ಐ ಥಿಂಕ್ ಇದು ಶಾರ್ಟ್ ವ್ಲಾಗ್ ಆದಿಪ್ಪು ಗೊತ್ತು ಎಡಿಟಿಂಗ್ ಮನ್ಪನಾಗ ಏದು ಉದ್ದ ಆಪುಣದು ಅರ್ಜೆಂಟ್ ಬರ್ತೇನೆ ಈ ವಾರ ಈ ಎಪಿಸೋಡ್ ಆಪುಜಿಂದ ಗೆಲ್ತಿತ್ತೆ ಫುಲ್ ಕೆಲಸ ಅಂಚ ಬತ್ತಿನೆಟ್ಟು ಆಯ್ನತ್ತು ಶೂಟ್ ಮಾಡ್ತದೆ ರೆಕಾರ್ಡ್ ಮಾಡ್ತದೆ ಎಂಚಾದಿಪ್ಪು ಒಂದು ನೆಕ್ಸ್ಟ್ ವೀಕ್ ನಿರ್ದಲ ಬೆಟರ್ ಪ್ಲೇಸ್ಗೆ ಎಕ್ಸ್ಪ್ಲೋರ್ ಮಾಡ್ತವೆ. ಇದು ನಮ್ಮ ಪಿದಾಟ್ನೆ ತೂವಳಿ ನಿಕ್ಲಿಗೆ ಸಾದಿಪುರ ಇಂಚ ಉಂಡು ನಮ್ಮನೆ ನಾಡೊಂದು ಬರ್ತೇನೆ ಸಾದಿನ ಏರ್ಲೆಜ್ಜೇರಿ ವಿಸಿಟರ್ನ ನಕ್ಲ ಏರ್ಲೆಜ್ಜೇರಿ ಎಂಕ್ಲೆ ಪೋಟಿಗೆ ಒಂದು ಮಿನಿ ತೋಟದ ನಡುಟೆ ಮಿನಿ ಪೋಪುಣೆ ಪೊಕ್ಕಡೆ ಮ್ಯಾಚ್ ಮಿನಿ ಪಾಡ್ದೇರ ಅಂದ್ ಅಂಡ ಓಕೆ ತೊಂದರಿಜ್ಜಿ ಪ್ಲೇಸ್ ಎಡ್ಡೆಂಡು ಅಮ್ಮ ಬಚ್ಚಿಂಡು ನಡಪೆರ ಮಸ್ತ್ ಉಂಡನ ಪೋಪುಣೆ ಯಾನ್ ಈ ವ್ಲಾಗ್ ನಿಡೆಗೆ ಎಂಡ್ ಮನ್ಪೆ. ನೆಕ್ಸ್ಟ್ ವೀಕ್ ನಡೆದಲ್ಲಿ ಎಡ್ಡೆ ಪ್ಲೇಸ್ ಎಡ್ಡೆ ವಿಡಿಯೋ ಪಾಡ್ರೆ ಟ್ರೈ ಮನ್ಪೆ. ಈ ವ್ಲಾಗ್ ನಿಡೆಗೆ ಎಂಡ್ ಮನ್ಪೆ. ವ್ಲಾಗ್ ಇಷ್ಟ ಆದಿತ್ತು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.